ಏರ್ದೆ ಮಾರು. ಚಲ್ ಪುಟ್. ಏರ್ದೆ ಮೋರ್ ಬರ್ಪೋಲ, ಮೋರ್ ಬರ್ಪೋಲ ನೋಡಿ ಮಿತ್ತು. ಹಾಯ್, welcome back to ಎನ್ನ ಚಾನೆಲ್ಗೆ. ಇನಿ ಒಂಜಿ ನಿಕ ಬೈದ ತೋಜಪ್ಪ ಅಲ್ದೆ ಕೊಕ್ಕು ತಪ್ಪುತ್ತಲ್ಲ. ಹಿಂದೆ ಬಗ್ಗೆ ಏಯ್ ఏంది కుల్లిని మేలలు పోడు. ಅವೇನು ಪಾಡ್ಜಾನು. ಓ, ನಿನ್ನ ಬೈದುಂಡು ತೂಕ ಇಪ್ಪಡು ಮಲ್ಲಿ. ಮರಣೆ ಬಂದಿದ್ದಾನೆ. ಮೇರೆ ಹೆವಿ ವರ್ಕರ್ ಕಡೆ ಮರಣೆ ಬಂದಿದ್ದಾನೆ. ತುಲೆ ಮೇಲಾಗ ಬೇರೆ ಎಲ್ಲ ಮಲ್ಪೇರ ಈರ ಕೂಡ ಅಂಗಿಜ್ಜ. ಅರೆ ಅಂಗಿ ವಾಡಿನ ಅಭ್ಯಾಸನೇ ಹೆಚ್ಚು. ಹ್ಮ್. ಅಯ್ಯೋ ದೇವ. ಅವೇ ಕಣ್ಣೀತನ ವಿಡಿಯೋ ಒಂದು ಮುಂಚೆ ಸರಿ ತೋಜುಂಡ. ಅವರ ತೋಜವರ ಬಲ್ಲಿ ಶೀ ಅಂಬೆಂಡು. ಒನ್ ಮೋರ್, ಒನ್ ಮೋರ್ ಅನ್ಬೇಕು ನೀವು. ನನ್ನ ಕಾರದ ಅಂಬಿಂಡುಗೆ. ತಲೆ ರೆಡಿ ಆತನ್. ಎನಿಥಿಂಗ್ ಪಲ್ಲೆ. ಜೋಕುಲಿ ಡೇಂಜರ್ ಮಾರೆ, ವಿಡಿಯೋ ರೆಕಾರ್ಡ್ ಬಂದ. ತಿನ್ಪುನ ಪೊರ್ಲಲೆ ಪಲ್ಲೆದಲ್ಲ. ಪಲ್ಲೆ ಕಂಟೆ ಹೇಳ್ದು ಬಲ್ಲೆ. ಏನು ಕಂಟೆ ಹೇಳ್ದು? ಏನು ಜನಿವಾರ ಇರ್ತಾರೆ ಬಿದ್ದಾರ್ದನ್ ಕಂಡೆ ಕಂಡೆ. ಓಕೆ, ಚೂರು ಹಂಚ್ಬೋದಾರ್ಕ. ನಮ್ಮ ಮೂಲ ಈಶ್ವರ ನಮ್ಮನ ಭಜನೆ ಪೂರ ಮೂಲ ಆಪಿನಿ, ಸ್ಟೇಜ್ ಪೂರ ಅಲ್ಪನೆ ತೋಲಿ. ನಮ್ಮನ್ನ ಒಂದು 35 ವರ್ಷದ ಭಜನೆ ನಡತ್ತುಂಟು. ಚಿಂಚು ಅಂಗಿ ಪಾಡು, ಚಿಂಚು ಅಂಗಿ ಪಾಟ ಬನ್ನಿ. ఒక ದೊಡ್ಡ ಎಂಚಲ್ಲಾರ್. ಓ, ಇದು ಗಾಡಿ ಇದೆ ರಾತ್ರಿ. ನಾನು ಮೇಲೆ ನೋಡ್ತೀನಿ. ಮೂಲೆತ್ತೆ ಲೇಟ್ ಆಯ್ತು ಬರ್ನ, 10 10:30 ಆಯ್ತು ಬರ್ನ. ನಾನೇ ಚಾಪುರ ನೀನು ತಿಂಡಿ. ಓ ಹಾಂ, ಬರ್ತೇವೆ. 5 ನಿಮಿಷ ಬಲೆ ಕುಕ್ಕು ತಪ್ಪು ಗೆದ್ಕೊಳ್ಳಿ ಮಾಮನಲ್ಲಿ. ಆ ವೈನಿಕ್. ಮಗ ಪೂಜೆ ಬಂಡು ಒಂದು ಸ್ಟೇಜ್ ಬೊಕ್ಕತ್ರ ಎಂಚಾಪ ಮಂದು. अरे नाम ये क्या हुआ? ಪಾತ್ರ ಇಚ್ಚ. ಒಮ್ಮೆ ಅರ್ಧ ವಯಸ್ಸಲ್ಲಿ ಬರ್ಪೆ ಮಾರೆ. ನೀನು ಕರ್ಮನ ಏನೋ. ಜಸ್ಟ್ ಶೋ ಶೋಗೋಸ್ಕರ. ಪಂಡಿ ವಿಡಿಯೋ. ಏ ಮೂಂತಿಲ್ಲ ಪವನ್ ಮೂಜಿ ತಿಂಗಳು ಬಾಜಿಲ್ ಬ್ಯಾಟ್ರಿ ಕಾವ್ಯ ಆಜಿ ತಿಂಗಳು. ದಾದ ಅಲ್ಪುನಿಯ. ಕೂಡ ನೋಟದ ಮಿಗ್ಗೆ ಫಲ ಅಂಗಡಿ. ಬಿಸಿಯಾ ಬಿಸಿಯಾ, ಓಕೆ. ಯಾನ್ ದಿನೇಶ್ ಫ್ಯಾಕ್ಟ್ರಿ ಬೇಲೆ ತಾಗಿ. ಕಾಯಿ ದಾದ ಅಲ್ಪುನಿಯ ಚಾಪರಿಯ. ಮೇರಡ ಕರ್ಕನ ಏನ ಪ್ರಾಣ ಹೌದಾ? ಅಯ್ಯಯ್ಯ ಮೇಟಿಲ್ಲ. ಇಜ್ಜಿ ಅವು ಬರ್ಪುಜಿ, ಅವು ಕಟ್ಟಪ್ಪ ಪಾತ್ರ ಕಟ್ಟಪ್ಪ, ಖಾಲಿ ಅಭಿನಯ ಮಾತ್ರ. ಅಭಿನಯ ಮಾತ್ರ. Thank you. ಯಾವತ್ತದ ಬಗ್ಗೆ ಶೋ ಆಡತ ಸ್ಟೇಜ್ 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 ಆತ ಜೊತೆ ಆಂಬತ್ತಿರದ ಈ ಪಾತ್ರ ಮಲ್ಲ ಈ ದಿಕ್ಕ. ಹಾ ಇತ್ತಾನೆ ಹಿಂಗೆ ಬರಂತ ಗೊತ್ತು ಹೋಗಲು. ಅವು ಪಂಡ ಭಜನೆ ಮನೆಗೆ ದಾರಿ ಬಂದು ಪಾಡ್ರ ಪೋತೇರು ಪಂಡ ಬ್ಯಾನರ್ ಇಪ್ಪುಂಡು ಪಾಡ್ರ ಪೋತೇರು ಅಡೆ ಪೋಂದಿಲ್ಲ. ಅವನಿಗೆ ಪಂತನೇ ಜೊತೆ ಪಂಡೆ ಕಾಡು 35 35 ವರ್ಷದ ನಿಂಕಲ ಭಜನೆ ಭಜನೆ ಮಂಗಲೋತ್ಸವ ಮಲ್ಪು ಮಲ್ತೊಂಬ ಇಜ್ಜಿ ಅಂಚೆ ಮಲ್ತೊಂದಿಲ್ಲ ವರ್ಷನ ಮಲ್ಪುಂಡು ನಿಗಲ ಬಲ್ಲಿ ಪಂಡ ನಿಗುಲು ಬನ್ನ ವೀಡಿಯೋ ಪಂಡ ಲೇಟ್ ಆದಿಬ್ಬು ಮುಗಿ ಹೊಟ್ಟೆ ನಡಬೇಕು. ಎಂಚೊಲ್ಲಾರು ಮಾತಿರಲ್ಲ ಕುಡರಿಗೆ ಇಲ್ಲ ಎಂಚೊಲ್ಲಾರು ಒಂಜಿ ಕಮೆಂಟ್ ಪನ್ಲೆ ಎಂಚೊಲ್ಲಾರು ಬಂದು. ಬಲ್ತು ಮತ್ತೆ ಮರ ಸಾಕಣ ಒಂದು ಕಾಡು ನಮ್ಮ ಮೂಲ್ಪನೆಲ್ಲ ಇರೋದು ಸೌಂಡ್ ಏನು ಇದಂದೆ ಮೂಲು ಇದಾನೆ ಮೂಲು ಕುದ್ರೆ ಇದಂದೆ ದಾಂದೆ ಈ ಮೂಲು ಈ ಮೂಲು ದಾನಿ ಈ ದೊಂಬುಡ್ಲ ಬೇರೆ ಹಾಕೊಂತಲ್ಲ ಈಗ. ಹಾಯ್ ಗೈಸ್, ನಮ್ಮನೆ ಇವತ್ತು 35 ವರ್ಷ ಶಿವರಾತ್ರಿ ಅಂಚ ನಮ್ಮ ಇತ್ತ ಬಂಟಿಂಗ್ಸ್ ಕಟ್ಟೋದಲ್ಲ, ಕ್ವಾಡ್ ಅಂತ ಕಟ್ಟೋದ ಇತ್ತಲ್ಲಂತ ಕಟ್ಟೋದಲ್ಲ. ಮುನ್ನ ಪನ್ಪಾರ ಕಿಟ್ಟಣ್ಣದಲ್ಲ ಪನ್ಪಾರ. ಒಂದೆನ್ನ ಜವಣೀರ್ ಪುರ ಊರದ ಪುರ ನಮ್ಮನ. ಆಂಡ ಕಟ್ರೆ ಏರ್ಲಿದ್ದೆ ಮುಜೆ ಜನ ಇಪ್ಪು ಮುಗುಲು. ಜನ ಉಲ್ಲ ಪೂರ ಬೇಲೆ ಬಿಸಿ ಇಲ್ಲ. ಈ ದೊಂಬು ಗುದಲೆ ದೊಂಬು ಹಾಕೊಂಡು ಪೋಪನ್. ಎಂಗ್ಲಿಗೆ ದೊಂಬು ಮುಖ್ಯ ಆಗ್ತದೆ, ಎಂಗ್ಲಿಗೆ ಬೇಲೆ ಮುಖ್ಯ. ಬೇಲೆ ಮುಖ್ಯ. ಈಶ್ವರ ದೇವರನ್ನ ಒಂದು ಕೆಲಸ ಮುಖ್ಯ ಎಂಗ್ಲಿಗೆ. ಎರೆಗಿನ ಮುಖ್ಯ. ಬಯ್ಯದ ಮುಖ್ಯ. ಪೂರ ಪಾಡದಂಚನೆ ಈ ಕಡೆ ಇರೋ ತೆಲ್ತಾರ ಪಾಡು. ಬಾಲೆ ಒಂದೊಂದು ಧಾನ್ಯ. ಹೋದ ಸರಿ ಸಾಕಬೇಕಾಗಿ ಮರ ನೆಟ್ ಕೂಡ ಜಾಗ ಲೆವೆಲ್ ಮಲ್ಪ್ಲೆ ಮಲ್ಪ್ಲೆ ಒಂದು ಮಲ್ಪ್ಲೆ. ದೊಂಪಯ. ದೊಂಪರ್ ಅಂತ ಫುಲ್ ಯಾವ. ಈತೆನಾ? ಅಡ್ಡ ಬರ್ತ ಐತೆ. ಕಟ್ಟಡ. ಈ ಜೆ ಸಿ ಬಿ ಅಂತಾರ they. J C B ನಮ್ಮ ಈ ಪಾರ್ಕಿಂಗ್ ಪೂರ ವ್ಯವಸ್ಥೆ ಮಲ್ಪಡೋದು. ಪಾರ್ಕಿಂಗ್ ಮಸ್ತ್ ಗಾಡಿ ಪೂರ ಬರ್ಪುಂಡು. ಪಾರ್ಕಿಂಗ್ ಮಲ್ಪಡು ಅಂಚ ದಿಪ್ಪು ಮಲ್ಪ ನಮ್ಮ ಲೆವೆಲ್ ಮಲ್ತದೆ. ಪತ್ತಿನ ಗಾಡಿ ಪೂರ ಮೂಲೆ ಅಂದ್ ಮುಲ್ಪ ಈ ನಮ್ಮನೆ ಬೊಕ್ಕ ಮುಲ್ಪ ಪಾರ್ಕಿಂಗ್ ಮಲ್ತು ನಮ್ಮನ ಭಕ್ತಾದಿಗಳು ಪೂರ ಗಾಡಿ ಬರ್ತಾರೆ ನಮ್ಮ. ಜೆ ಸಿ ಬಿ ಬರ್ತದೆ. ಪುಟ್ಟಿ ತಯಾರು ಬರ್ತೇನೆ. ತಯಾರು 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 ಬರ್ತೇನೆ. ಬೇಗ ಬಲಿ, ಬೇಗ ಬಲಿ ಗಾಯ್ಸ್. ಪುಟ್ಟಿ ಮಗ, ನಾನು ಲೇಟ್ ನಿಕ್ಕಿ. ಕೈಟಿನ ಮೀನೇ. ಯಾವ ಪುಂಡಿಯ ಬಲಿ? ಪಕ್ಕನೆ ಪಕ್ಕನೆ. ಇದೆ ಕಟ್ಟಡ. ಕಟ್ಟುವಾರ? ಹೋದ ಸಲ ಫುಲ್ ಕಟ್ಟಿತ್ತ. 30 ವರ್ಷ ಗ್ರ್ಯಾಂಡ್ ಮಲ್ಲ ಗ್ರ್ಯಾಂಡ್. ಕಾಲು ಕಾಲು ಬಲ್ಲ ಬೊಲ್ಲು. ಏನಪ್ಪ ಅಷ್ಟು ಲೇಟು? ಎಲ್ಲ ಕೆಲಸ ಆದ್ಮೇಲೆ ಬರುದಾನ? ನೆನೆ ಕೆಲಸ ಮಾಡಿ ಹೋದದ್ದು. ಹ್ಞೂ. ಈಗ ಒಂದು 10 ರೂಪಾಯಿ ಬಂಗಡ ಮೀನು ತಗೊಂಡ್ ಬಂದಿದ್ದು. ಇನ್ನು ಮತ್ತೆ ಹೋಗುದು. ಪಪ್ಪನ ಬೈಕ್ ಬರ್ತಾರ ಜಮಕ್ಕೆ. ಅಮ್ಮನ ಪಪ್ಪನ. ಅಲ್ಲ, ಹಾಂ, ಒಂಚೂರು ಒಂಚೂರು. ಎಂತ ಪೆರಿಯದು? ಆವಲಿ ಈತ್ ಮಲ್ತಿನ ಆವಲಿ. ಪ್ರಸಾದನೆ ವರ್ಷ ಮತ್ತೆ ಈಗಲೇ ತಿರುಗೋಡು ಯಾಲ ಮುನ್ನೆಲ್ಲ ಕಿಶೋರ್ಲ. ಪ್ರಸಾದ ರೆಡಿ ಮಲ್ಪುನು. ಪಿರಿ ಅಂದ್ರೆ ಎಂಕ್ ಪಿರಿ ಅಂಡೇರು ಸುರಂದು ಬತ್ತ. ಬೆಲ್ಲ ಬೆಲ್ಲ. ಏನೇ ಏನೇ ಏನಲ್ಲಿ ಏನು ಎನ್ನ ಬಗ್ಗೆ ನೀವು ಏನಲ್ಲಿ? ಹಾಂ, ಯಾವ ಈ ರಾತ್ರಿ ಎಲ್ಬೋಣ ನಿಂಗೆ ಗೊತ್ತಾಗ. ಈ ರಾತ್ರಿ ಮಂಗಲ್ ಮುಡ್ತೇನೆ. ಕಾರ್ತೆ. ಏನಲ್ಲಿ ಪಾಡ ಅಂದ್ರೆ ಜಾನ್ ಪಾಡ. ಆಮೇಲೆ ತಪ್ಪಿದ. ಗಾಡಿ. ನೀರು ದುಮ್ಮುಗುಂಡೆ. ಸ್ಟೂಲ್ ಬರ್ತೇವೆ ಸ್ಟೂಲ್ಗಾರ లేదా. ಬರ್ತಾರೆ ಬರ್ತಾರೆ. ರನ್ನೇ ವೀರ ಬೊಬ್ಬೆ ನಿಕ್ಕಿರ ಭಸದಿಂದ ಸಾರುತ್ತಲಿ ಪನ್ನಗ ಶಯನ ಕೃಷ್ಣ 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 ಗೋಪಿ ಜನಪ್ರಿಯ ಕೌರವಾರ್ಣವ ಉದ್ಧರಸ್ವ ಜನಾರ್ದನ, ಉದ್ಧರಸ್ವ ಜನಾರ್ದನ. ದ್ರೌಪದಿಗೆ ವಸ್ತ್ರ ಅಕ್ಷಯವೆಂದನು.